ನನಗೆ ತುಂಬ ಖುಷಿ ಆದದ್ದು ನಮ್ಮ ಲೋಕಲ್ ಟ್ಯಾಲೆಂಟ್ಸ್, ಅವರಿಗೊಂದು ಸ್ಕೋಪ್ ಸಿಕ್ಕಿದೆ ಇದರಲ್ಲಿ. ಗೌತಮ್ ಸನ್ನಿಧಿ ಇರ್ಬೋದು, ಗೌತಮ್, ಸುವರ್ಣಕ್ಕ ಎಲ್ಲರೂ ಪರ್ಫೆಕ್ಟ್ ಮಾಡಿದ್ದಾರೆ. ಉದಯನ ಆಕ್ಟಿಂಗ್ ವಾಸ್ ಸೋ ಸೂಪರ್. ದಯಪಂಡ ಆಕ್ಟಿಂಗ್ ನಮ್ಮ ವಿಲ್ಲನ್ ರೋಲ್ಗೂ ಎಂಚ ಕರೆಕ್ಟ್ ಮಾಡಿದಾರ ಐಕ್ ಕರೆಕ್ಟ್ ಆಯ್ತಾ ಒಂಜಿ ಫುಲ್ಫಿಲ್ ಆಗ್ತದೆ. ಸಿದ್ಧಾರ್ಥ್ ಶೆಟ್ಟಿ ಅವ್ರದ್ದು ಸೆಕೆಂಡ್ ಪಿಕ್ಚರ್, ನಾನು ಫಸ್ಟ್ ಪಿಕ್ಚರ್ ನೋಡಿರ್ಲಿಲ್ಲ, ಸೊ ಈಗ ಸೆಕೆಂಡ್ ಪಿಕ್ಚರ್ ನೋಡಿದೆ. ಸೂಪರ್ ಆಗಿ ನಮ್ಮ ಜಾತಿ ಧರ್ಮ ಎಂಚ ಒಟ್ಟಿಗೆ ಬದುಕೋಡು ಪಂಡೊಂಜಿ ಪನ್ಪುನ ಒಂಜಿ ಮೂವಿ. ಒಂಜಿ ಸಮಥಿಂಗ್ ಡಿಫ್ರೆಂಟ್ ಉಂಡು, ಮಾತೆಲ್ಲ ಹೊರತು ಓಡಿ ಒಂದು ಸಸ್ಪೆನ್ಸ್ಲ ಉಂಡು ಮಸ್ತ್ ಅಂದಿಟ್ಟು. ಸ್ಟೋರಿಲ ಎಡ್ಡುಂಡು ಎಡ್ಡೆ ಥ್ರಿಲ್ಲರ್ ಮೂವಿ. ಆ್ಯಕ್ಚುಲಿ ಸಸ್ಪೆನ್ಸ್ಲ ಎತ್ತುಂಡು, ಒಂಜಿ ಫ್ಯಾಮಿಲಿ ಬೇಸ್ಡ್ ಸ್ಟೋರಿ ಇತ್ತುಂಡು, ಭಾರಿ ಶೋ ಕಾಣ್ತೋದು. ಶ್ವೇತಕ್ಕ ಬಂಡ ಅರೆಗನೆ ಆಪಲ ರೀಲ್ಸ್ ಕಾರ್ ಹೋಯ್ತಂದು, ಬಟ್ ಅವ್ರನ್ನ ಆಕ್ಟಿಂಗ್ ಅಂತೂ ಆಸಮ್. It has comedy, it has suspense, it has drama, it has ಇಂಕ್ಲೂಡ್ ಮಾತ ಮಾನವ ಜಾತಿ ತಗಲು ಮಾತು ಪ್ರೀತಿ ರಿಪೋರ್ಟ್ ಪಂಡದು ಮೆಸೇಜ್ ಪಿಕ್ಚರ್ ದ. ಹಲೋ ಗೈಸ್, ನಮಸ್ಕಾರ ಪೂರೈಕ್ಲೆಗಳ ಎಂಕ್ಲು ಓಲ್ ಉಲ್ಲ ಪಂಡ ಬ್ಯಾಕ್ ಗ್ರೌಂಡ್ ತೋಜುಂಡು ಕಜ್ಜದ ಪೋಸ್ಟರ್ ಉಂಡು ಮೂಲು ದುಬೈಡ್ ಮಲ್ಲ ರೀತಿಡ್ ಪ್ರೀಮಿಯರ್ ಆಯರುಂಡು. ಸೊ ಎಂಕ್ಲು ಮಸ್ತ್ ಎಕ್ಸೈಟೆಡ್ ಉಲ್ಲ ಮೂವಿ ಎಂಚ ಉಂಡು ಪಂಡು ಪಬ್ಲಿಕ್ ಫುಲ್ ಹೌಸ್ಫುಲ್ ಆದಿತ್ತುನು ಅಂಚನಾಗ ತೂಕ ಎಂಚ ಉಪ್ಪುಂಡು ರಿವ್ಯೂಸ್ ಪಂಡು ఒక ತುಡರ್ ಈ ಸುಮುಖ ಪ್ರೊಡಕ್ಷನ್ ಫಸ್ಟ್ ಮೂವಿ ಮಸ್ತ್ ಭಯಂಕರ ಹಿಟ್ ಆದಿತ್ತು. ಸೊ ಎಂಕ್ಲು ಎಕ್ಸ್ಪೆಕ್ಟ್ ಮಾಡ್ತೊಂದುಲ್ಲ. ಸಿದ್ಧಾರ್ಥ್ ಶೆಟ್ಟಿ ನಮ್ಮ ಫ್ಯಾನ್, ನಮ್ಮ ತುಳುನಾಡ ಋತಿಕ್ ರೋಷನ್ ಬೊಕ್ಕಲ್ಲ ಪಂಡ ನಮ್ಮ ಗೌತಮ್ ಉಲ್ಲೇರು ಇನ್ನಿಟ್ಟು ನಮ್ಮ ದುಬೈದ ನಾಲೈನ್ ಕಲಾವಿದನಾಕ್ಲು ಉಲ್ಲೇರು. ಸೊ ಅಕ್ಲೆಗೆ ಬೆಸ್ಟ್ ವಿಶಸ್ ತೂಕ ಅಕ್ಲನ ಆಕ್ಟಿಂಗ್ ಎಂಚ ಉಂಡು ಪಂಡ ರಾಜೇಶ್ ಅಣ್ಣ ಉಲ್ಲೇರು, ಬೊಕ್ಕ ಸುವರ್ಣಕ್ಕ ಉಲ್ಲೇರು, ಬೊಕ್ಕ ಶಾಹೀನ್ ಉಲ್ಲೇರು. ಸೊ ಎಂಕ್ಲು ಮಸ್ತ್ ಎಕ್ಸೈಟೆಡ್ ಉಲ್ಲ. ಸೊ ಬಲೆ ತೂಕ That's all because of y'all. I hope y'all like the movie. So ಇಂಚಿಂತ ಮೂಮೆಂಟ್ಸ್ ಖುಷಿ ಅನ್ನೋ ಒಂಜಿಕೆ ನಮ್ಮ ಒಂಜಿ ಒಟ್ಟಿಗೆ ಸೆಲ್ಫಿ ದೆಪ್ಪಗನ, because we can capture it and keep it with us forever. ದೆಪ್ಪಗನ? Thank you so much. 3, 2, 1 ಜೈ ಕಜ್ಜಾ.
Thank you so much. ಸೂಪರ್ ಇತ್ತು ಕಜ್ಜ. ಏನ್ ಚೇತನ್ ಏನ್ ಚೇತನ್ ದಾದ ಇಂಕ್ ಮಾತಿರಲ್ಲ ಆ್ಯಕ್ಟಿಂಗ್ ಮಸ್ತ್ ಶೋಕ್ ಮಾಡಿದ್ರು ಇದನ್ನೆಲ್ಲ ಎಡ್ಡೆ ಮಂದಿರ ಹೀರೆಲ್ಲ ಆತೆ ಮತ್ತು ಶೋಕ್ ಮಾಡಿದ್ರು ఒక ನಮ್ಮ ಶ್ವೇತಕ್ಕಲ್ಲ ಎಡ್ಡೆ ಮಂದಿರ ಥ್ಯಾಂಕ್ ಯು ಏನ್ ಚೇತನ್ ಲಾಯ್ಕತ್ತು ಭಾರಿ ಲಾಯ್ಕತ್ತು ಮಾತಿನ ಆ್ಯಕ್ಟಿಂಗ್ ಭಾರಿ ಸೋಕತ್ತು ಖುಷಿ ಆಯ್ತು ಏನ್ ಚೇತನ್ ಸೂಪರ್ ಥ್ಯಾಂಕ್ ಯು ಟ್ವಿಸ್ಟ್ ಎಡ್ಡತ್ತು ಮಸ್ತ್ ಏನ್ ಚೇತನ್ ಏನ್ ಚೇತನ್ ಅಮ್ಮ ಸೂಪರ್ 9/10 ಎಡ್ಡತ್ತು ಮೂವಿ ಏನ್ ಚೇತನ್ ವೆರಿ ನೈಸ್ ಏನ್ ಚೇತನ್ ಏನ್ ಚೇತನ್ ಜೈ ಕಚ್ಚ ಏನ್ ಚೇತನ್ ಏನ್ ಚೇತನ್ ತುಂಬ ಖುಷಿ ಆಯಿತು ಈ ಮೂವಿ ನೋಡಿ. ಕಜ್ಜ ಅಂದರೆ ಕರ್ಮ ರಿಟರ್ನ್ಸ್, ಅದು ಸತ್ಯ ಅಂತ ಗೊತ್ತಾಗ್ತದೆ. ನಾವು ಏನು ತಪ್ಪು ಮಾಡಿದ್ದೇವೆ ಅದು ನಮಗೆ ಖಂಡಿತ ಸಿಗ್ತದೆ, ಒಳ್ಳೇದು ಮಾಡಿದರೆ ಒಳ್ಳೇದು ಸಿಗ್ತದೆ. ಅದಕ್ಕಿಂತ ನಮಗೆ ತುಂಬ ಖುಷಿಯಾದದ್ದು ನಮ್ಮ ಲೋಕಲ್ ಟ್ಯಾಲೆಂಟ್ಸ್, ಅವರಿಗೊಂದು ಸ್ಕೋಪ್ ಸಿಕ್ಕಿದೆ ಇದರಲ್ಲಿ. ಗೌತಮ್ ಸನ್ನಿಧಿ ಇರ್ಬೋದು, ಗೌತಮ್ ಸುವರ್ಣಕ್ಕ ಎಲ್ಲರೂ ಪರ್ಫೆಕ್ಟ್ ಮಾಡಿದ್ದಾರೆ. ಈ ಮೂವಿ ಕೂಡ ಅಂದರೆ ನಾನು ಹೇಳೋದಂದರೆ ಇದು 100% ಎಂಟರ್ಟೈನ್ಮೆಂಟ್, ಎಲ್ಲ ಆಸ್ಪೆಕ್ಟ್ ಇದೆ ಇದರಲ್ಲಿ. ತುಂಬ ಖುಷಿಯಾಯಿತು, ತುಂಬ ಒಳ್ಳೆಯದಾಗಿ ಮಾಡಿದ್ದಾರೆ. ಸಿನಿಮಾಟೋಗ್ರಫಿ ಇರ್ಬೋದು, BGM ಎಲ್ಲ ತುಂಬ ಒಳ್ಳೆಯದಾಗಿದೆ. ತುಂಬ ಖುಷಿಯಾಯಿತು. ಇದು ಸಕ್ಸಸ್ಫುಲ್ ಆಗಲಿ, ಇನ್ನೂ ತುಂಬ ಶೋಸ್ ನಡೀಲಿ, ದುಬೈಯಲ್ಲಿ ಇರಲಿ, ಊರಲ್ಲಿ ಎಲ್ಲ ಕಡೆ ತುಂಬ ಒಳ್ಳೆಯದಾಗಿ ನಡೀಲಿ ಅಂತ ನಾವು ಹೇಳ್ತಾ ಇದ್ದೇವೆ. ಒಂದು ಮೂವಿ ಇತ್ತು ಕಜ್ಜ ಉದರೆ ಭಾರಿ ಶೋಕ್ ಉಂಡು. ಮಾತೇನಲ್ಲ ಆ್ಯಕ್ಟಿಂಗ್ ಭಾರಿ ಶೋಕ್ ಆತಂಡು. ಸ್ಟೋರಿಲ ಎಡ್ಡೆ ಥ್ರಿಲ್ಲರ್ ಮೂವಿ, ಆ್ಯಕ್ಚುಲಿ ಸಸ್ಪೆನ್ಸ್ಲ ಎತ್ತಂಡು. ಒಂದು ಫ್ಯಾಮಿಲಿ ಬೇಸ್ಡ್ ಸ್ಟೋರಿ ಇತ್ತಂಡು, ಭಾರಿ ಶೋಕ್ ಅಂತೋದು. ಬಕ ನಮ್ಮ ಬಿರೇರ್ಗುಳ್ಳದ ಉದಯನ ಆ್ಯಕ್ಟಿಂಗ್ ಅಂತೂ ಮಾಸ ಆತಂಡು. ಆ್ಯಕ್ಚುಲಿ ಎಡ್ಡ ರಗಡ್ ಲುಕ್ ಕೊಡ್ತೇರು. ಅರೆ ನಂಜಿ ಮಲ್ಲ ಸ್ಕ್ರೀನ್ ಇಡ್ತು ಅರೆ ಭಾರಿ ಖುಷಿ ಆಂಡ್ ಅರೆಗೆ ನನಾತ್ ಚಾನ್ಸಸ್ ಬರಡು, ನನಾತ್ ಆರ್ ಶೈನ್ ಆವಡು, ನನಾತ್ ಫಿಲ್ಮ್ ಆರ್ ಮಸ್ತ್ ಒಂದು ನನಾತ್ ಎಡ್ಡ ಆ್ಯಕ್ಟಿಂಗ್ ಮಲ್ಪಡ್ ಬಂದು ಎಂಕಲು ಹಾರೈಸವ. We will just love the movie. First of all, the actual Kajja has a little bit of every genre. It has comedy, it has suspense, it has drama, it has clean comedy basically. Everything put forth with the absolute amalgamation to bring forth a very, very good message. It talks about the choices and the consequences that follow. I think it's a reminder for all of us that no matter what faith you follow, your actions and your choices have a consequences, and what goes around comes around full circle. I think that was a very good takeaway. And secondly, I love the highlights of the Tulunad. It talks about unity in diversity. It also talks about tolerance. It talks about coexistence. I love that part. And lastly, of course, your sand mining nexus. It was a head turner for us citizens and also the people in power to be vigilant. I think it's a very good movie. Kajja, the makers have taken this movie to the next level, raised the bar, and good luck. Thank you. ಮೂವಿ ಎಡ್ಡೆ ಇತ್ತಂಡು ಎಂಕ್ಲ್ನ ಫ್ರೆಂಡ್ಸ್ ಮಾತಾವಲ್ಲರತ್ತ ಫುಲ್. ಸೊ ಐ ವಾಸ್ ವೆರಿ ಎಕ್ಸೈಟೆಡ್ ಟು ವಾಚ್ ದ ಮೂವಿ. And ಎಡ್ಡೆ ಮೆಸೇಜ್ ಉಂಡು, preserve the nature, that is needed for us. And I just loved it. It was a very wonderful movie and everybody should watch. Performance wise it is nice because mulpa nataka matra avundundata, so I know how good they are. But they gone to the Tulu industry and others are able to see them, and I'm very happy about that. Gautam super athundu, uncle na Rajesh na acting super athundu, Suvarnakka super athundu. So even Sani, okay, she's been part of a bhajana group, right? She's done wonderful. I'm so happy about it. Thank you so much. Thank you. ಭಾರಿ ಎಡ್ಡೆದ ಮೂವಿ. ಸ್ಟಾರ್ಟಿಂಗ್ ಹಿಡಿದು ಎಂಡ ಮುಟ್ಟ 1 ಸೆಕೆಂಡ್ಲ ಬೋರಿಂಗ್ ಈಚ್
ಒಂದು ಕನೆಕ್ಷನ್ ಅವಾರ್ಡು, ಕಾಮಿಡಿ ಅವಾರ್ಡು, ಪೂರಾಗ ನಗಲ್ ನಗಲ ಪಾತ್ರಕ್ಕೆ ಫುಲ್ ಜಸ್ಟಿಸ್ ಕೊಡ್ತೆ. ಭಾರಿ ಖುಷಿ ಅನ್ತದೆ. ನನ್ನಲ್ಲಿ ಇಂಚಿಂದ ಮೂವಿ ಮಸ್ತ್ ಬರೋಡೆಂದು ಪ್ರಾರ್ಥನೆ ಮಾಡ್ತೇವೆ. ನಮ್ಮ ವಸಿಷ್ಠಸಿಂಹನ ಎಂಟ್ರಿ ಇಂಚ ಭಾರಿ ಇಟ್ಟು ಎಕ್ಸ್ಪೆಕ್ಟೇಷನ್ ಇತ್ತೀಜೆ ಅಂಚಪ್ಪ ಏನು ಬಂದಾಗ ಓಕೆ ನಾರ್ಮಲ್ ಬೇತೆ ಮುಂದೆ ಲೆಕ್ಕ ಆ್ಯಂಡ್ ಕಂಪೇರ್ ಮಲ್ಪೊಂಡ ಇತ್ತದ ಪೂರ ಬಾಲಿವುಡ್ ಹಾಲಿವುಡ್ ಪೂರ ಮೂವೀಸ್ ಎಂಚಸ್ ಅಂಚನೆ ಅವೇಸ್ ಟ್ರೈ ಪಡೆದೇ ಇದ್ದೀರಿ. ಭಾರಿ ಖುಷಿ ಒಂದುಂಡು ನನ್ನೆಲ್ಲ ಇಂಚನೆ ಎತ್ತದು ನನ್ನೆಲ್ಲ ಎಡ್ಡೆಡ್ ಮೂವೀಸ್ ಬರೋಡೊಂದು ಎಕ್ಸ್ಪೆಕ್ಟ್ ಮಲ್ತೊಂದು. So we're Sandhi's friends and this success seems really personal to us as well. It's we're really proud to see her in the big screen for the first time, and we hope she always stays there for a very long time because this has been her like passion, and we've seen her do it for like a very long time. So this is truly a dream come true, not just for her but for us as well. Thank you. Yes, we all are very happy to be here. It's very a proud moment for us. Really happy. It's a really proud moment for us to see her on the big screen, and we're really happy for her. Okay. We love you, Sandhi! Yes. ಒಂಜಿ ಎಡ್ಡೆದ ಮೂವಿ ಮಸ್ತ್ ಡಿಫ್ರೆಂಟ್ ಆಯ್ತು ಬಂದಿದೆ ಆ್ಯಕ್ಚುಲಿ. ಪಂಡ ಒಂಜಿ ನಮ್ಮ ಜಾತಿ ಧರ್ಮ ಎಂಚ ಒಟ್ಟಿಗೆ ಬದುಕೋಡು ಪಂಡ ಒಂಜಿ ಪನ್ಪುನ ಒಂಜಿ ಮೂವಿ ಒಕ್ಕ ಆ್ಯಕ್ಟಿಂಗ್ ಮಸ್ತ್ ಖುಷಿ ಆಗ್ತದೆ. ಮಾತಾಡಿನ ಆ್ಯಕ್ಟಿಂಗ್ ಮಸ್ತ್ ಖುಷಿ ಆಗ್ತದೆ. ಒಕ್ಕ ಮಾತಾ ಪನ್ಪುನ ಆತ ಸಾಂಗ್ ಕಮ್ ಕಮಲ ಎಡ್ಡೆ ಒಂಜಿ ಸಾಂಗ್ ಒಂಜಿ ಮಸ್ತ್ ಖುಷಿ ಅಂದ ಮೂವಿ ಡಿಫ್ರೆಂಟ್ ಆದಿತ್ತಂಡು. ಥ್ಯಾಂಕ್ಸ್ ಯು. ವಿ ಆರ್ ವೇಟಿಂಗ್ ಫಾರ್ ಕಜ್ಜಾ 2 ಆ್ಯಕ್ಚುಲಿ. ಥ್ಯಾಂಕ್ ಯು ಸೊ ಮಚ್. ಗೈಸ್ ಮೂವಿ ಸೂಪರ್ ಯಾನ್ ಇಕ್ಲಾಗಿ ಚಾಟ್ ವೈಸ್ ಪಂಡ್ಬೇಕು ಫಸ್ಟ್ ಶ್ವೇತಕ್ಕನ ಬಗ್ಗೆ ಶ್ವೇತಕ್ಕ ಬಂಡ ಅರೆ ಆಪಳ ರೀಲ್ಸ್ ಕಾರ್ ಹೋಯ್ತಂದು ಬಟ್ ಅವ್ರನ್ನ ಆ್ಯಕ್ಟಿಂಗ್ ಅಂತೂ ಆಸಮ್. ನೆಕ್ಸ್ಟ್ ಬರ್ಕ ನಮ್ಮ ಹೀರೋಯಿನ್ ಮೈಟ್ ಐಟ್ ದುಮ್ಮ ಎನ್ನ ಒಂಜಿ ಫ್ರೆಂಡ್ನ ಬಗ್ಗೆ ಗೌತಮ್ ಅಣ್ಣ ಇರ್ನ ಆ್ಯಕ್ಟಿಂಗ್ ಅಂತೂ ಸೂಪರ್ ಅವೇ. ಯಾನ್ ಫಸ್ಟ್ ಟೈಮ್ ಇರೇನು ಮೂವಿ ಇಡ್ತೀನಿ ಮಲ್ಲ ಸ್ಕ್ರೀನ್ ಇಡು ಬಕ್ಕ ಬರ್ಪಿನ ನಮ್ಮ ಅರವಿಂದ್ ಬಗ್ಗೆ ಪಂಡ್ರಿಜಿ ಅವನಿಕ್ಲಿಬ್ರು ಗೊತ್ತಿರ್ತದೆ. ಬಕ್ಕ ನೆಕ್ಸ್ಟ್ ಬರ್ಕ ನಮ್ಮ ಮಾಸ್ ವಿಲನ್ ಅರ್ನ ಆ್ಯಕ್ಟಿಂಗ್ ಯಾನ್ ಇತ್ತ ವಿಲನ್ ಪುದರ್ ಅನ್ಪುಜಿ ಆಂಡ ನಿಕ್ಲೆ ಪೂರ್ವ ಗೊತ್ತಿಲ್ಲ ಕೊಂಚ ಹಿಂಟ್ ಕೊರ್ಪೆ ಆರ್ ನಮ್ಮ ಬಿರುವೇರು ಕೊಡ್ಲದ ಮೇಯ್ನ್ ಜನ. ಸೊ ಅರ್ನ ಆ್ಯಕ್ಟಿಂಗ್ ಅಂತೂ ಸೂಪರ್. ಬಕ್ಕ ನಮ್ಮ ಹೀರೋ ಬಕ್ಕ ಹೀರೋಯಿನ್ ಸಿದ್ಧಾರ್ಥನ ಬಕ್ಕ ತೀರ್ಥ ವೆರಿ ನೈಸ್ಲಿ ಡನ್. ನಿಕ್ಲ ಒಂಜಿ ಫಸ್ಟ್ ಲೈಕ್ ಸಿದ್ಧಾರ್ಥನ ಆಲ್ರೆಡಿ ಎಂಗ್ಲು ತೂತ ಬಟ್ ತೀರ್ಥ ನಮ್ಮ ಮಲ್ಲ ಸ್ಕ್ರೀನ್ ಇನ್ನು ಫಸ್ಟ್ ಟೈಮ್ ಬಟ್ ವೆರಿ ನೈಸ್ಲಿ ಡನ್. ಇವತ್ತು ನಾವು ಒಂದು ಮೂವಿ ನೋಡಲಿಕ್ಕೆ ಬಂದಿದ್ದೆ. ಸೂಪರ್ ಇತ್ತು ಮೂವಿ. ಆ್ಯಕ್ಚುಲಿ ನೆನೆಸಿದ್ದೆ ಈ ಮೂವಿ ನೋಡೋದು ಬೇಡ ಅಂತೇಳಿ, ಮಾತ್ರ ನಾನು ತುಂಬ ರಿಗ್ರೆಟ್ ಮಾಡ್ತಿದ್ದೆ ಕಾಣ್ತಿದ್ದೆ ಇನ್ ಕೇಸ್ ನಾವು ಮೂವಿ ನೋಡೋದಿಲ್ಲದಿರ್ತಿದ್ರೆ. ಸೂಪರ್ ಮೂವಿ ಅಂದರೆ ನಮಗೆ ಸ್ಟಾರ್ಟಿಂಗಿಂದ ಎಂಡ್ ತನಕ ನಮ್ಮನ್ನು ಕನೆಕ್ಟ್ ಆಗಿ ಇಟ್ಕೊಂಡಿತ್ತು. ಅದರಲ್ಲಿದ್ದ ಕಾಮಿಡಿ ಮತ್ತು ಸ್ಟೋರಿ ಸೂಪರ್ ಆಗಿದೆ. ಯಾರ್ದು ಆ್ಯಕ್ಟಿಂಗಲ್ಲಿ ಎಂತ ಮಿಸ್ಟೇಕ್ ಇಲ್ಲ, ಎಲ್ಲರೂ ಸೂಪರ್ ಆಗಿ ಆ್ಯಕ್ಟಿಂಗ್ ಮಾಡಿದ್ದಾರೆ. ಸೊ ಎಲ್ಲರದ್ದು ಆ್ಯಕ್ಟಿಂಗ್ ಸೂಪರ್ ಆಗಿದೆ. ಗೌತಮ್ ಮಂಗೀರ ಮತ್ತೆ ಸಿದ್ಧಾರ್ಥ್ ಶೆಟ್ಟಿ ಅವ್ರದ್ದು ಸೆಕೆಂಡ್ ಪಿಕ್ಚರ್, ನಾನು ಫಸ್ಟ್ ಪಿಕ್ಚರ್ ನೋಡಿರಲಿಲ್ಲ. ಸೊ ಈಗ ಸೆಕೆಂಡ್ ಪಿಕ್ಚರ್ ನೋಡಿದೆ, ಸೂಪರ್ ಆಗಿದೆ ಅವ್ರದ್ದು ಆ್ಯಕ್ಟಿಂಗ್. ನೋ ಡೌಟ್ ಅವರಿಗೆ ಇನ್ನೂ ಸಹ ಫ್ಯೂಚರಲ್ಲಿ ಒಳ್ಳೆ ಆಪರ್ಚುನಿಟಿ ಸಿಗಬೇಕು. ಮತ್ತು ಲಾಸ್ಟ್ ಎಂಟ್ರಿ ಬಂದಿತ್ತು ನಮ್ಮದು ಸ್ಕಂದ ಅಂತ ಹೇಳಿ ಅವರು ಕ್ಯಾರೆಕ್ಟರ್ ತೋರಿಸಿದ್ದಾರೆ, ಶ್ರೀವತ್ಸ ಸರ್. ಇಸ್ ಇಟ್ ಕರೆಕ್ಟ್? ಸೊ ವಸಿಷ್ಠ ಸರ್ ಇದು ಅವರದ್ದು ಒಂದು ತುಳುವಲ್ಲಿ ಮಾತಾಡೋದು ನೋಡೋ ನಮಗೆ ತುಂಬ ಖುಷಿ ಆಯಿತು, ಪ್ರೌಡ್ ಫೀಲ್ ಆಯಿತು. ಸೊ ಅವ್ರದ್ದು ಎಂಟ್ರಿ ಸಹ ಸೂಪರ್ ಆಗಿದೆ. ಮೂವಿ ತುಂಬ ನಮಗೆ ಅರವಿಂದ್ ಬೋಳರನ್ನು ತುಂಬ ಮಿಸ್ ಮಾಡಿದ್ವಿ ಇಲ್ಲಿ. ಅವರು ಇರ್ತಿದ್ರೆ ಸತ್ಯ ನಾವು ಅವರೊಟ್ಟಿಗೆ ಇನ್ನೂ ಸಹ ಫೋಟೋ ತೆಗಿಬೋದು. ಅವ್ರದ್ದು ಆ್ಯಕ್ಟಿಂಗ್ ಎಲ್ಲ ಸೂಪರ್ ಆಗಿದೆ. ಮತ್ತು ಎಲ್ಲ ಹೊಸ ನ್ಯೂ ಕಮರ್ಸ್ ಎಲ್ಲ ಬಂದಿದ್ದಾರೆ. ಎಲ್ಲರಿಗೆ ಸಹ ಒಳ್ಳೆ ಆಪರ್ಚುನಿಟಿ ಈ ಮೂವಿ ಕೊಟ್ಟಿದೆ. ಸೊ ಜೈ ತುಳುನಾಡು. From the acting to the directions to the end, until the end it was thriller. There was a comedy, there was a story, there was about family. So I think it is somewhat absolutely amazing movie. Someone should watch and I highly recommend it. Well done Kajja team. ಪಿಕ್ಚರ್ ಭಾರಿ ಎಡ್ಡೆ ಬೈದಂಡು ಮಾತೆಲ್ಲ ಬತ್ತ ತೋಲಿ ಆಕ್ಟರ್ಸ್ ಮಾತ ಎಡ್ಡೆ ಆಕ್ಟರ್ ಮಲ್ತೇರು ಮಾತ ಜಾತಿ ಗೀತಿ ಪಂಡದ ಆಲ ಇಚ್ಚಿ ಮಾತ ಎಂಕು ಮಾತ ಮಾನವ ಜಾತಿ ತಗಲು ಮಾತ ಪ್ರೀತಿ ರಿಪೋರ್ಟ್ ಪಂಡದು ಮೆಸೇಜ್ ಪಿಕ್ಚರ್ ಸೂಪರ್ ಬ್ರೋ ಸೂಪರ್ ಇತ್ತು. ದಯ ಪಂಡ ಐತ್ ಮಂದಿ ಪೂರ ಆಕ್ಟರ್ಸ್ ನ ಇವನ್ ಗಮ್ಮತ್ ಕಲಾವಿದ ಇರ್ತ ಗೌತಮ್ ಅವಾರ್ಡ್, ನಮ್ಮ ಸೊಣ್ಣಕ್ಕ ಅವಾರ್ಡ್, ಅಂಚೆನೆ ರಾಜೇಶ್ ಕುತ್ತಾರ್ ಅವಾರ್ಡ್ ಆಗ್ಲೂ ಮಂದಿ ಆಕ್ಟಿಂಗ್ ಮಾತ್ರ ಸೂಪರ್ ಇತ್ತು. ಅಂಚೆನೆ ನಮ್ಮ ಎಸ್ಪೆಷಲಿ ನಮ್ಮ ಒಮರ್ ಬೈದಿನ ಅಂಚಿನ ಶ್ವೇತಾ ಆರ್ನ ಕ್ಯಾರೆಕ್ಟರ್ ಮಾತ್ರ ಆರ ಎಂಚ ಐಕ್ ಒಂಜಿ ಮುಂದು ಐಕಿನ ಜೀವ ತುಂಬಾ ದೇರ್ ಪಂಡ ಕರೆಕ್ಟ್ ಅವೊಂಜಿ ಟ್ವಿಸ್ಟ್ ಎಲ್ಲ ಕೊಡ್ತೀರ ಆಯ್ತು. ನೀವು ಮೂವಿ ಬತ್ತ ತೂರ್ನ ಗೊತ್ತಾಗ್ಬೋಣ ಎಂಚ ಟ್ವಿಸ್ಟ್ ಬಂದು ಮೈನ್ ಹೀರೋಯಿನ್ ಆದ ಯಾಕೆ ಮಂಜ ಸಹನ ಮೆರ್ನಲ್ ಆಕ್ಟಿಂಗ್ ಸೂಪರ್ ಇತ್ತು. ಐ ಆಮ್ ಬಿಗ್ ಫ್ಯಾನ್ ಆಫ್ ಉದಯಣ್ಣನ ಆಕ್ಟಿಂಗ್ ವಾಸ್ ಸೋ ಸೂಪರ್. ದಯ ಪಂಡ ಆಕ್ಟಿಂಗ್ ನಮ್ಮ ವಿಲ್ಲನ್ ರೋಲ್ಗೂ ಎಂಚ ಆಗ್ಲ ಸೆಲೆಕ್ಟ್ ಮಾಡಿದಾರ ಐಕ್ ಅವ್ರು ಕರೆಕ್ಟ್ ಆಯ್ತಾ ಒಂಜಿ ಫುಲ್ಫಿಲ್ ಆಗ್ತದೆ ವಿಲ್ಲನ್ ರೋಲ್. ಫ್ಯೂಚರ್ ಒಂಜಿ ನೆಕ್ಸ್ಟ್ ಮೂವಿಗೆ ಅವ್ರ ವಿಲ್ಲನ್ ಕ್ಯಾರೆಕ್ಟರ್ಗೆ ಪರ್ಫೆಕ್ಟ್ ಆಗ್ತದೆ. ಅಂಚನೆ ನಮ್ಮ ಪುರ ಮೋಹನ್ ಸಾರ್ ಅವಾರ್ಡ್
ಬಟ್ ಪೂರಗ ಆಟ್ಲ ಅರವಿಂದ್ ಬೋಳರ್ ಸರ್ ಕಾಮಿಡಿ ಅವಾರ್ಡ್ ಫುಲ್ ಪ್ಯಾಕ್ ಮೂವಿ ಒಂದು ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಮೂವಿ ಅನ್ಪನ್. ಒಂಜಿ ತುಳು ಮೂವಿ ಮಸ್ತ್ ಕೊರೊಂದುಪ್ಪೇರಿ ಅಪ್ಪಲ ಒಂದೊಂಜಿ ಸಮಥಿಂಗ್ ಡಿಫ್ರೆಂಟ್ ಉಂಡು ಮಾತೆಲ್ಲ ವರ ತೋಡೆ ಒಂದು ಸಸ್ಪೆನ್ಸ್ಲ ಉಂಡು ಮಸ್ತ್ ಅಂದೇಟ್. ಸೊ ಮಾತೆಲ್ಲ ತುಳು ತಗಲು ಬರ್ತದ ಸಪೋರ್ಟ್ ಮಲ್ಪಲೆ ಎಡ್ಡೆಡ್ಡೆ ಹೊಸ ಹೀರೋಯಿನ್ಸ್ ನಗಲೇನು ಪಾಡ್ದೇರು ಸೈಡ್ ಆಕ್ಟರ್ಸ್ ನಗಲು ಮಸ್ತ್ ಆಕ್ಷನ್ಸ್ ಉಂಡು ಒಂದಿಟ್ಟು ಮಸ್ತ್ ಶೋಕ್ ಮಲ್ದೇರು. ಸೊ ಸಮಥಿಂಗ್ ಡಿಫ್ರೆಂಟ್ ಮೂವಿ ಮಾತೆಲ್ಲ ಬರ್ತದ ಟೂಲೆ ಮ್ಯೂಸಿಕ್ ಕಜ್ಜ ಪಂಡ ಕರ್ಮ ರಿಟರ್ನ್ಸ್ ಎಡ್ಡೆ ಕರ್ಮ ಮಲ್ತಂಡ ಎಡ್ಡೆ ತಿಕ್ಕೊಂಡು ಹಾಲು ಕರ್ಮ ಮಲ್ತಂಡ ಹಾಲು ತಿಕ್ಕೊಂಡು ಮಲ್ಪನ ಎಡ್ಡೆ ಮೆಸೇಜಿನ ಭಾರಿ ಶೋಕಡು ತೋಚ್ಪಾತೇನೆ ಕೊಡ್ತೇನೆ ಮೂವಿ ಕಜ್ಜ ಅವಳ ನನ್ನೊಂಜಿ ಸ್ಪೆಷಲ್ ಇಂಜಿನ್ ಬಂಡ ನಮ್ಮ ಲೋಕಲ್ ಆರ್ಟಿಸ್ಟ್ ಐನಂಚಿನ ಈ ರಾಜೇಶ್ ಕುತ್ತರ್ ಆವಡು ಬೊಕ್ಕ ಸನ್ನಿಧಿ ಶೆಟ್ಟಿ ನಮ್ಮನ್ನು ಸುವರ್ಣಕ್ಕ ಅಕ್ಲೆಗ್ಲ ಒಂಜಿ ಅವಕಾಶ ಕೊರ್ದು ನಮ್ಮ ಗುರ್ತದಕ್ಲೆನ ಒಂಜಿ ಮಲ್ಲ ಸ್ಕ್ರೀನ್ ಇಡು ತೋಪಿನ ಒಂಜಿ ಭಾರಿ ಖುಷಿ ಎಂಕ್ಲೆಗ್ ಬೊಕ್ಕ ಈ ಮಾತೇರ್ಲ ಅಕ್ಲೆಕ್ಲೆನ ಪಾತ್ರ ಜೀವ ತುಂಬುದು ಭಾರಿ ಶೋಕಡು ಮೂಡ್ದು ಬೈದಿನಿ ಈ ಮೂವಿ ಪ್ರಿಂಟ್ ಅವಾರ್ಡ್ ಬೊಕ್ಕ ಐತ ಕ್ಲಾರಿಟಿ ಅವಾರ್ಡ್ ವಾಯ್ಸ್ ಅವಾರ್ಡ್ ಭಾರಿ ಸೂಪರ್ ಆತು ನಿಂಚಿತ್ನ ಮೂವಿ ನನಾತ್ ಬರಡು ನೆಕ್ಲೆನ ಮಾತೇರ್ಲ ನೆಕ್ಲೆ ಪ್ರೋತ್ಸಾಹ ಕೊರ್ದು ಈ ಮೂವಿ ಮಾತ ಶೋಲ ಹೌಸ್ಫುಲ್ ಲೆಕ್ಕ ಮಲ್ತಿ ಲೆಕ್ಕ ಬರಡು ಬಂದು ನಾವು ಕೇಳೋದಿಲ್ಲ. ಥ್ಯಾಂಕ್ ಯು. ನಮಸ್ಕಾರ. ಇತ್ತೆ ಸಿನಿಮಾ ತುದ್ ಬತ್ತ ಸೆಕೆಂಡ್ ಹಾಫ್ ವಾಸ್ ಮಚ್ ಬೆಟರ್. ಫಸ್ಟ್ ಹಾಫ್ ಓಕೆ ಬಟ್ ಆಕ್ಟಿಂಗ್ ಪೂರ ಕ್ಲೇಟೆ ಮಾಡ್ತಾರೆ. ಫೈಟ್ ಸೆಟ್ ಆಯ್ತಾರೆ ದುಬೈದಾಗ್ಲೂ ಪೂರ ಟೈಮ್ ಮಾಡ್ತಾರೆ ಇನ್ಕ್ಲೂಡಿಂಗ್ ವಿಶ್ವಾಂತ ಮಗಲಾದ ಪೋಡು ಸತೀಶ್ ಮಿಸ್ಸಸ್ ರಾಜೇಶ್ ಕುತ್ತರ್ ಎಲ್ಲೆಲ್ಲ ರೋಲ್ ಇತ್ತು ಗೆಟೆ ಮಾಡ್ತಾರೆ. ಸಿನಿಮಾ ಓವರಾಲ್ ಇಸ್ ಅ ಗುಡ್. ಲಾಸ್ಟ್ ಎಂಟ್ರಿಡ್ ಸಿಂಹಾನ ಎಂಟ್ರಿ ವಾಸ್ ದಿಸ್ ಎಕ್ಸೈಟ್ಮೆಂಟ್ ಮತ್ತು ಫೈಟ್ಸ್ ಪೂರ ಶೋಕಿತ್ತು. ಓವರಾಲ್ ಸಿನಿಮಾ ಇಸ್ ಗುಡ್. ಥ್ಯಾಂಕ್ ಯು ಸರ್. ದಿಸ್ ಇಸ್ ನೈಸ್ಲಿ ಡನ್ ಮೂವಿ. ಎಡ್ಡೆ ಇತ್ತಂಡು ಬೊಕ್ಕ ಟೈಮ್ ಪಾಸ್ ಲೆಟ್ಟಂಡು ಜೋಕ್ಸ್ ಇತ್ತಂಡು. ಸೊ ಇಟ್ಸ್ ನೈಸ್ ಮೂವಿ, ಮಸ್ಟ್ ವಾಚ್. ಓಕೆ, ಗುಡ್ ಎಂಟರ್ಟೈನಿಂಗ್ ಮೂವಿ. ಜೈ ಕಜ್ಜಾ. ನೈಸ್. ಸೊ ಎಡ್ಡೆ ಇತ್ತು ಮೂವಿ ಪೂರಗಲ ಬತ್ತು ತೋಡನ್ನು ಪೂರಗಲ ಪನ್ಪ ಭಾರಿ ಎಡ್ಡೆ ಇತ್ತು. ವೆರಿ ನೈಸ್. ದಾದ ಇಷ್ಟ ಅಂಡೊಂಜಿ ಆಕ್ಟರ್ಸ್ ನಗಲ ಎಡ್ಡೆ ಇತ್ತೇರು. ಆಕ್ಟರ್ಸ್ ಅಂಡ್ ಆಕ್ಟರ್ಸ್ ದ ಸ್ಟೋರೀಸ್ ಆರ್ ಕ್ವೈಟ್ ಗುಡ್. ಸೊ ಥ್ಯಾಂಕ್ ಯು. ಬಾರಿ ಎಡ್ಡೆ ಮೂವಿ ಹೊಸ ಆರ್ಟಿಸ್ಟ್ ಪರ್ಟಿಕ್ಯುಲರ್ಲಿ ದುಬೈದ ಆರ್ಟಿಸ್ಟ್ ನಗಲಿ ತೂರ ಮಸ್ತ್ ಖುಷಿ ಅಂಡ್ ನಾಟಕ ತೂತಿನ ಪೂರಗಲೆಲ್ಲ ಮೂಲಿಸ ನಗಲಿ ಪಿಕ್ಚರ್ ಇಡುತ್ತುಯ್ಯ. ರಿಯಲಿ ಗ್ರೇಟ್ ಆರ್ಟಿಸ್ಟ್. ಪಿಕ್ಚರ್ ಎಡ್ಡೆ ಬಹುದುಂಡು. Hope it will run successfully. Gautam is good. Gautam is always good. Gautam is good. Suvarna is good. Vishwanath Shetty Magal Edde Maldolu. It's a newcomer. So I share a good luck. Music is good. First, initially, the background score was really good. Okay. Thank you. Excellent movie. Bari shock the movie. Not because Tulu movie like storyline. Because dance sequence was so good, Ankle inches dance sequence pura ankle rarely tuare tikkud. Boka bari shock the acting. Pura ankle acting la bari shock itta. Yeah. Pura timing bari shock itta. Enjoy malta. Family movie. Everyone must go and watch it. Dubai the artist nakal bona tu denchand. Bari icon Sannidhi, Rajesh Kuttar sir, Gautam, Siddharth Materla basta acting malte. Wishing all the best to the team Kajja. ಭಾರಿ ಶೋಕದ ಪಿಕ್ಚರ್ ದಯವನ್ನಾಗ ವಿಶೇಷವಾದವನ್ನಾಗ ಒಂಜಿ ಮೂಜಿ ಭಾಷೆಲ್ಲ ಪಾಡ್ದೆ ಒಂಜಿ ಪಿಕ್ಚರ್ ಎಡ್ಡೆ ಮಂದಿರ ಎನ್ನ ಮಟ್ಟದ ಇಂಚಿನ ಪಿಕ್ಚರ್ ಸಾಧಾರಣ ಯಾನ್ ತೂಯಿನ ಮಟ್ಟದ ಇಂಚ ಶೋಕದ ಪಿಕ್ಚರ್ ತೆಗೀಚಿ ಬೊಕೆಂಜವನ್ನ ಪಿಕ್ಚರ್ ಸ್ಟಾರ್ಟಿಂಗ್ ಎಂಡ್ ಮುಟ್ಟ ಒಂಜಿ ನಿಮಿಷಲ ಒಂಜಿ ಬೋರ್ ಬಂದು ಕೊಡ್ತಿಸಿ ಪೂರಲ್ಲ ಎಂಟರ್ಟೈನ್ಮೆಂಟ್ ಅವಡು ಸಸ್ಪೆನ್ಸ್ ಅವಡು ಫೈಟಿಂಗ್ಸ್ ಅವಡು ಪೂರ ವಿಷಯ ಇಲ್ಲ ದಯವನ್ನ ಒಂಜಿ ಎಡ್ಡೆ ಮನ್ಪು ನನ್ನದು ಒಂಜಿ ಭಾರಿ ಶೋಕದ ಒಂಜಿ ಕಾನ್ಸೆಪ್ಟ್ ಭಾರಿ ಶೋಕದ ಮೂವಿ ನಲ್ಲ ಅದು ಲಾಸ್ಟ್ ಒಂಜಿ ಪಂಡೇರು ಒಂದು ಸ್ಟೋರಿ ಮುಗಿಸ್ ನಲ್ಲ ಉಂಡು ನಲ್ಲ ಮನ್ಪೋಡು ದಯವನ್ನ ಮಂತಿನ ನಮ್ಮ ಮೂಲ ಇವೇ ಹಿಡ್ಕಲು ಒಂದು ಈ ಪಿಕ್ಚರ್ಗೆ ಸಪೋರ್ಟ್ ನಂಗೆ ಒಂಜಿ ಹಕ್ಕು ಬನ್ಪೇರು ಅಂಚ ದಯವನ್ನಾಗ ಈ ಲೆವೆಲ್ಡ್ ಬಂದಾಗ ನಮ್ಮ ಸಪೋರ್ಟ್ ಬಂದು ನನ್ನ ತಿಂಚಿನ ಪಿಕ್ಚರ್ ಬರ್ರೆ ಒಂಜಿ ಮಲ್ಲ ಒಂದು ಚಾನ್ಸ್ ಒಪ್ಪುಂಡು ಅಪ್ಪಾಗ ಚಾನ್ಸ್ ಆದ ಬಂದಾಗ ನಮ್ಮ ಒಂಜಿ ಮೂಲ ಇವೇ ಹಿಡ್ಕಲು ಒಂದು ಈ ತುಳು ಭಾಷೆ ನಂಕಲ್ ಒಂಜಿ ನಮ್ಮ ಇಚ್ಚಿನ ತುಳು ಪಿಕ್ಚರ್ ಉರು ಓಡ ಈಗ ಮೂಲ ಒಂಜಿ ಇಂಚಿನ ಒಂಜಿ ಕಾನ್ಸೆಪ್ಟ್ ಕೊಂದರ್ಪುನ ಹಾಕ್ಲಿಲ್ಲ ಆ ಟೀಮ್ ಮುಗಲ ಮನ್ಪುನ ಗೌತಮ್ ಬಂಗೇರಾಗಲ ಬೊಕ್ಕ ಮಾತ ಆಯ್ತಾ ಉದಯ ಪೂಜಾರಿ ಅದು ಪಡು ಮಾತೆರಗಳು ಒಂಜಿ ಎಂಗಳೊಂಜಿ ವಿಶ್ವಾಸ ಮೂವಿ ಅಡ್ಡ ಇತ್ತು ಎಂಕ ಮಸ್ತ್ ಖುಷಿಯಾದ ವಿಷಯ ಪಂಡ ಇರಗ್ಲ ಗೊತ್ತು ನಮ್ಮ ಮುಲ್ತ ಕಲಾವಿದೇರು ಎಡ್ಡೆ ಅಭಿನಯ ಮಾಡಿದೇರು ಪಂಡ ಅವೆಂಜ ಪಂಡ ಐಟಿ ಕೆಲವರು ಫಸ್ಟ್ ಆದುಪ್ಪು ಓವರಾಲ್ ಮೂವಿ ಶೋಕ್ ಆತು ನಿಜಂದ್ರೆ ಎಡ್ಡೆ ಆತನೆ ಬಟ್ ನಮಕ್ಕೆ ನಮ್ಮ ಕಲಾವಿದರು ಒಂಜಿ ಆಕ್ಟ್ ಮಲ್ದೇರು ಪಂಡಾಗ ಅವು ನಮಕೊಂದು ತೂಪಿನೆಲ್ಲ ಪನ್ಪುನೆಲ್ಲ ಒಂಜಿ ಖುಷಿ ಸೊ ಆಲ್ ಆಫ್ ದ ಫೈವ್ ಹ್ಯಾವ್ ಡನ್ ದೇರ್ ವರ್ಕ್ ವೆರಿ ಗುಡ್ ಖುಷಿ ಆತನೆ ಆಲ್ ದ ವೆರಿ ಬೆಸ್ಟ್ ಟೀಮ್ ಆಸ್ ವೆಲ್ ಆಸ್ ಅವರ್ ಆರ್ಟಿಸ್ಟ್ Thank you. The movie was really good. We really enjoyed it actually. The full time and it was really a good entertainment anyway. Really we enjoyed it. The whole family was here.
ಸೊ ರಿಯಲಿ ಎಂಜಾಯ್ಡ್ ಇಟ್. ತುಳು ಭಾಷೆಗೆ ಅಂತ ಪ್ರಾಮುಖ್ಯ ಕೊಡ್ತಾರೆ. ಹೋಲ್ ಕಜ್ಜಾ ಟೀಮ್ ದಕ್ಕಲಿಗೆ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್. ಮಸ್ತ್ ಖುಷಿ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್. ವೆರಿ ನೈಸ್ ಮೂವಿ. ಆಲ್ ಕಜ್ಜಾ ಟೀಮ್ ಆ್ಯಕ್ಟೆಡ್ ವೆರಿ ವೆಲ್ ಆ್ಯಂಡ್ ವಿ ಲವ್ Mangalore. We love Tulu language also. Okay. Thank you. Siddharth Shetty Zindabad. Yeah. For me, it was a pleasant surprise basically because it's a Tulu movie. I have never actually watched a regional movie except for Kannada. But however, the standard to which this Tulu movie has been made, it was quite a big surprise. It has come really very well. Actors have acted very well. Storyline seems to be very strong. So the songs were very nice. Picturized very well as well. So it was a good entertainment, I would say. It's a 2.5 hours movie. Good entertainment. I would definitely recommend for people to come over. And the best part would be supporting and encouraging and motivating, regional language movies, which is very important for us. Yeah, to promote the language as well as the culture. Yeah. Thank you very much. Thank you. Hello, is my brother also acting this one? Who? So, Gautam. Oh. Yeah. Okay, it's grow up. Everything I saw is very nice. I'm in Tamil, but Tulu I can't understand properly. But English subtitle it's okay. But acting and expression, that's why I understand full stories. My friends, everyone, the Tulu anyway, it's okay, good. This is my second movie for Tulu. I want more. But this is the Gautam passion, dedication, and hard work. Everything come to the screen. I want more. It's coming to zero. ಮೂವಿ ಸೂಪರ್ ಬಿತ್ತಿಂಡು ಪೂರಂಗ ಆಕ್ಟಿಂಗ್ ಶೋಕ್ ಆತನ ಆಡ ವಿಲನ್ ಪಾಡ್ದಿನ ಪ್ರಜ್ವಲ್ ಶೆಟ್ಟಿ ಅನ್ನೆಲ್ಲ ಆಕ್ಟಿಂಗ್ ಸೂಪರ್ ಆತನ ಬೊಕ್ಕ ಶ್ವೇತಾ ಬೊಕ್ಕ ಉದಯ್ ಪೂಜಾರಿ ಅಗ್ಲ ಪೂರ ಲೈಕ್ ಆತನ ಆಕ್ಟ್ ಹೀರೋ ಹೀರೋಯಿನ್ ಅಂತ ಪಂಡ್ರೆ ಸೂಪರ್ ಆತನ. ಮೂವಿ ಫಸ್ಟ್ ಕ್ಲಾಸ್ ಇತ್ತಂಡು ಎಂಕ್ ಮಸ್ತ್ ಖುಷಿ ಆಂಡ ಮಾತೆರ್ನ ಆಕ್ಟಿಂಗ್ಲ ನೆಕ್ಸ್ಟ್ ಲೆವೆಲ್ ಇತ್ತಂಡು ಕೋರಿಯೋಗ್ರಫಿ ಸೂಪರ್ ಆದಿತ್ತಂಡು ಎಂಕ್ ಅವು ಲಾಸ್ಟ್ ಐಟಮ್ ಡ್ಯಾನ್ಸ್ ಉಂಡತೆ ಕಮಲ ಆಯ್ತ ಸೂಪರ್ ಮಸ್ತ್ ಖುಷಿ ಆಂಡ ಅವು ಕೋರಿಯೋಗ್ರಫಿ ಬೊಕ್ಕ ಕಲ್ನ ಕಾಸ್ಟ್ಯೂಮ್ ಡಿಸೈನ್ ಆವಡ್ ಬೊಕ್ಕ ಮಲ್ತಿನ ಸ್ಟೈಲ್ ಆವಡ್ ಫಸ್ಟ್ ಕ್ಲಾಸ್ ನೆಕ್ಸ್ಟ್ ಲೆವೆಲ್ ಇತ್ತಂಡು ಆರ್ ಶ್ವೇತಾ ಪಂದೂಲೆ ಇರತ್ತೆ ಐಟ್ ಅರ್ನ ಆಕ್ಟಿಂಗ್ಲ ಸೂಪರ್ ಐತ ಒಂಜಿ ಕತೆಟ್ ಆ ಮೂವಿದ ಕತೆಟ್ ಒಂತೆ ಟ್ವಿಸ್ಟ್ ಬೈತಂಡು ಅವು ಎಂಕ್ ಮಸ್ತ್ ಖುಷಿ ಆಂಡ್ ಕಾಮಿಡಿಡ್ ಅರವಿಂದ್ ಬೋಳಾರ್ ಸರ್ ಮೋಹನ್ ಸರ್ ಅರ್ನ ಆಕ್ಟಿಂಗ್ ಮಸ್ತ್ ಎಡ್ಡೆ ಇತ್ತಂಡು ವಿಲನ್ ಆಕ್ಟಿಂಗ್ ಮಲ್ತೀನಿ ಯಾರು ಉದಯ್ ಪೂಜಾರಿ ಮಸ್ತ್ ಎಡ್ಡೆ ಮಲ್ತಿತ್ತೆ. ಮೂವಿ ಲೈಕ್ ಆಯ್ತಂದ್ರೆ ಡಿಫ್ರೆಂಟ್ ಸ್ಟೋರಿ ఇంకా సినిమా లైక్ అవుతుంది పూర ఎడ్ అవుతుంది లైక్ మంత్రి మాత్రం యాక్టింగ్ లైకుండు స్టోరీలో ఎడ్ అవుతుంది అండ్ వాచబుల్ మూవీ లైక్ We came for the morning screening of Kajja and we enjoyed. The acting was very good. The hero was superb. And of course the young star Sannidhi, very nice. Her screen presence and the screenplay was good. Story, twist. The accident scene was something that I liked the most. Okay, anything else? Very nice movie, good acting. The actors were very nice. Excellent. It was very nice. Yeah, I would like to recommend other Pakistanis also to come and watch. Thank you. The movie was excellent. The performance by Siddharth was amazing. We loved the movie. The songs were very good. We are waiting for the Kajja Part 2. Movie script, acting and everything was very good. I thoroughly enjoyed the movie. And Siddharth Shetty Zindabad. ತುಳುತ ಒಂಜಿ ವೈಬ್ ತಿಕ್ಕಲು. Okay. The movie was very good. It was nice. It was nice. Enjoy the movie. Well done. ಮಾತಾಡಲ್ಲ ನಮಸ್ಕಾರ. ನಮ್ಮ ಯುಎದ ಮಸ್ತ್ ಕಲಾವಿದರಿಗೆ ಒಂಜಿ ಅವಕಾಶ ಕೊಡ್ತೀನಿ ಚಿತ್ರ ಮಾತಾಡಲ ಬತ್ತ ತೂಲೆ ಬಾರಿ ಎಡ್ ಆತಂಡು ವೆರಿ ನೈಸ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೊ ಮಚ್. ಎಕ್ಸಲೆಂಟ್ ಮೂವಿ ವೆರಿ ಗುಡ್ ಸೂಪರ್ ಮೂವಿ ಸೂಪರ್ ಸಾಂಗ್ಸ್ ಸೂಪರ್ ಸೂಪರ್ ಮೂವಿ ಬಾರಿ ಶೋಕ ಆತನ್ ಬಾರಿ ಎಡ್ಡೆ ಆತನ್ ಮಾತಿರ್ಲ ಬಾರಿ ಪೊರ್ಲುಡ್ ಆಕ್ಟಿಂಗ್ ಮಾಡ್ತಾರೆ. ಗುಡ್ ಚಿಯರ್ಸ್ ಟು ದೆಮ್. ಥ್ಯಾಂಕ್ ಯು. Excellent movie. What you I love? like the movie very much. Pooran acting, Gautam na, hero na, it's excellent. I liked it. Thank you. Both first half, second half, first class. Thank you. ಎಡ್ಡೆ ಆತನ ಬಾರಿ ಶೋಕದ ಪಿಕ್ಚರ್ ಸೂಪರ್ ಆತನ ಎಡ್ಡೆ ಆತನ ಎಂಚ ಆತನ
ಬ್ಯೂಟಿಫುಲಿ ಡನ್ ಕರ್ಮ ರಿಟರ್ನ್ಸ್ ಪನ್ಪುನೇಕ ಒಂಜಿ ಶೋ ಕೊಡುವ ಐನ ಡಿಸ್ಪ್ಲೇ ಮಂದೇರು ಸಿದ್ಧಾರ್ಥ್ ಶೆಟ್ಟಿನ ಆ್ಯಕ್ಟಿಂಗ್ ಆವಡ್ ಐಟಿಪ್ ನಾ ಮಾತ ಆರ್ಟಿಸ್ಟ್ಲ ಪೊರ್ಲು ಮಂತದ ಆ್ಯಕ್ಟ್ ಮಂತದೆ ವಂಡರ್ಫುಲಿ ಡನ್ ಒನ್ಸ್ ಪೂರೆಲ್ಲ ಈ ಫಿಲ್ಮ್ ತೋಡ್ ಆ್ಯಕ್ಟ್ ಮಂತೇರು ತೋಳೈನ ಮೂವಿ ಆ್ಯಕ್ಚುಲಿ ಮಾತಾಡಕ್ಲ ಸ್ಟೋರಿ ಲೈನ್ ಇರ್ತದೆ ಕಜ್ಜ ಬಂಡ ಅವೇ ದಾದಾ ಕೆಲಸ ಮಾಡ್ತಾರೆ ನೆಕ್ಸ್ಟ್ ಆಯ್ತು ಹೆಚ್ಚಾಗಿ ಕಜ್ಜ ಬಂಡ ದಾದ ಗೊತ್ತಾವಂದಿದ್ದಾರೆ ಸಂಸಾರದ ಕಜ್ಜ ಕಾರ್ಯ ನಮ್ಮ ಪಡ ಕೆಲಸ ಎನ್ಸಿದೆ ನೆಕ್ಸ್ಟ್ ಆ ಮೂವಿ ಎಂಡಿಂಗ್ ಪಂತೇವೆ ದಾದ ಮೀನಿಂಗ್ ಪಂಡಾತೆ ಮೂವಿ ಫುಲ್ ಮಸ್ತ್ ಇಡ್ಡೆ ಆತಂದ್ರೆ ಹಿಂಗಂತೂ ಖುಷಿ ಮಸ್ತ್